ಚೈತ್ರ ಓ ಇದು ಡ್ರಾಮಾದ ಪನ್ನಗ ಪೂರಲ್ಲ ಕೇನೊಂದು ಬತ್ತ ಬೇತೆ ಬೇತೆ ವಿಷಯ ಎಲ್ಲ ಕೇನೊಂದು ಬತ್ತ ಎತ್ತು ಕೇಂಡೆ ಅಂತ ಹೆಂಗೆ ಗೊತ್ತು ಸಾಧಾರಣ ಕೇಂಡೆ ನನ್ನವರ ಒಂಜೆಲ್ಲ ಕೆಲವು ಒರಿನೇಕೆ ಕೊಡೋರ ಬರೋಡಿ ಇರು ಬರೋಂದು ಪೋಡು ಈ ಲೆಪ್ಲೆ ಮಾರೆ ನಿಕ್ಲು ಲೆತ್ತು ನಾನು ಬರಂದೆ ಅಂದ ಈರ ಎಂಕಲ್ನ ಫ್ಯಾಮಿಲಿ ಯಾನ್ ಆಕ್ಚುಲಿ ಫ್ಯಾಮಿಲಿ ಯಾನ್ ಫಸ್ಟ್ ಟಿವಿ ಪೊದು ಬಂದಾಗನೇ ಫ್ಯಾಮಿಲಿ ಪೊದು ಬಂದಾಗತ್ತಿ ಫಸ್ಟ್ ಯಾನ್ ಆಂಕರಿಂಗ್ ಮಲ್ದಿನೇ ನಮ್ಮ ಟಿವಿ ದಾದ ಬಂದ್ಪಾರ್ರಿ ಚೈತ್ರ ಶೋ ಶಾಕ್ ಪ್ರೊಮೋ ಕಟ್ಟಿಂಗ್ ಟೈಮ್ ಪಾಸ್ ಬಂದುಂಜಿ ಆಕ್ಚುಲಿ ನಾನು 2-3 ಶೋ ಮಲ್ದೆ ನಮ್ಮ ಟಿವಿ ಅಂದ ಅವು ಟೈಮ್ ಪಾಸ್ ಒಂದು ಶೋ ಐಟಿ ನಾನು ರೂಪೇಶ್ ನೊಟ್ಟಿಗೆಲ್ಲ ಮಲ್ದೆ ಅಪ್ಪ ರೂಪೇಶ್ ಸ್ಟಾರ್ಟ್ ಮಲ್ದಿನ ಹತ್ರ ಐ ಥಿಂಕ್ ರೂಪೇಶ್ ಅಲ್ಲ ಫಸ್ಟ್ ಶೋ ತೋಜೋಡು ಸೊ ನಮ್ಮ ಒಟ್ಟಿಗೆ ಒಂದು ಶೋ ಹೋಸ್ಟ್ ಮಲ್ತಂತೆ ಎಲ್ಲ ರೂಪೇಶ್ ಓ ಅಂದ ಇರ್ಲ ನಮ್ಮ ಟಿವಿ ಜಿ ಮೇ ಬಿ ಒಂಜಿ 3-4 ಎಪಿಸೋಡ್ ಮಲ್ದೆ ನಾನು ಅತ್ತೆ ಅಪ್ಪ ಡ್ರಾಮಾ ಎಂಟ್ರಪ್ರೆನರ್ ದುಂಬೆ ಡ್ರಾಮಾ ಬಕ್ಕ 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 ಡ್ರಾಮಾ ಬಕ್ಕ ಅಂದೆ ಸೊ ಐದು ಬಕ್ಕ ಇರು ನಮ್ಮ ಟಿವಿ ಬಿಡ್ಡೆ ಸೊ ನಾನು ಇನಿಷಿಯಲ್ ಮೆಂಬರ್ ನಮ್ಮ ಟಿವಿದ ಇನಿ ಕೊಡೆದತ್ತು ಇನಿ ಕೊಡದೆ ಇನಿಷಿಯಲ್ ಅದೇ ಒನ್ ಆಫ್ ದಿ ಇನಿಷಿಯಲ್ ಮಸ್ತ್ ಇನಿಷಿಯಲ್ ಹತ್ತೋಡು ಯಾಂಬನ್ನಾಗ ಸ್ಟಾರ್ಟ್ ಆದಿತ್ತು ನಮ್ಮ ಟಿವಿ ಇರ್ಬೇಕದ ಆಂಕರಿಂಗ್ ಬುಡ್ನಿ ನಮಗೆ ದುಫೈ ಪೋಯತಿ ದುಫೈ ಪೋಯರೆಗೋಸ್ಕರ ಇರ ಬುಡ್ನಿ ದುಫೈ ಪೋಯರೆಗೋಸ್ಕರ ಅದು ದುಫೈ ಪೋನಾಗ ಮುಲ್ಪದ ಮಾತಲ ಬುಡ್ನಿ ಡ್ರಾಮಾ ಒಂದು ಊರ ಬುಡ್ದು ಬೈನಿ ಅಂದೆ ಈರೆ ಆಂಕರಿಂಗ್ ಮಿನಿ ಬುಡ್ಪಿಜಾರ್ಡ ಎಂಕ್ಲೆಲ್ಲ ಬಿಡ್ರ ಇರಾನ್ ಸತ್ಯ ನಿಕ್ಲೆ ಬರೋ ಚಾನ್ಸ್ ಆಯ್ತದ ಈರ ದುಬೈ ಹೋಯ್ನೆಡ್ಡೆ ಅದೇ ಹೆಂಗೆ ಇಲ್ಲಿ ಕಟ್ಟೊಂದಿಲ್ಲ ಅನ್ಬೇಕು ನೇಚರಿಗೆ ಬರೋದು ಆಲಜ್ಜಿ ಅವಳು ಹೊರ ಒಂಜೊಂಜು ಆಪನ ಬರ ಎಡ್ಡೆಗವು ತುಲೇರೇನು ದುಬೈಗೆ ಎತ್ತೀನಿ ಮೊಗಲು ನಾನು ಇಡೇಲಿ ಎತ್ತೀನಿ Pure Masthi with Manju Rai.